ಆವಳಪ್ಪೆ ಮಂತ್ರಮೂರ್ತಿ ಪವಿತ್ರವಾಯನ ಜಗತ್ ಕಣ್ಣಗಿನ ಭರತಖಂಡ ಭಾರ್ಗವ ದೇಶ ಕರ್ನಾಟಕ ರಾಜ್ಯ ತುಳುನಾಡು ಜೈನ ಕಾಶಿ ಎಂದು ಪನ್ಪೊಂದು ಬತ್ತಿಂಚಿನ ಮೂಡುಬಿದ್ರದ ಮಣ್ಣೆ ಇರುವಾಯಿಲು ಸುಂತಲಾಡೆ ಬರ್ಕೆಡೆ ಕರಿಕಾಂದು ಬೈದು ಬೆನ್ನಿ ಬೆನ್ಪಿಚಿತನ ಕಾಲದ ಕಟ್ಲೆ. ಅವೇ ಪ್ರಕಾರ ಅಂಚಿತನ ಪುರ್ತುಕೋಬಡಾದ ಕಳ್ಳಕಾಕೆರ್ನ ಕಾಟನೆ ಹೆಚ್ಚಾಪಿಚಿತನ ಕಾಲಡು ಕಂಗಡ ಬಜ್ಜೆ ತಾರೆಡ್ದಾರೆ ನುಬಟ ಗುಂಡಾಲ ನಾವೆಡ ಬರನು ಕಂಡಡು ಸೂಡಿ ಜಾಲಡು ತುಪ್ಪೆ ಉಜ್ಜರ್ಸುತ್ತ ಕಳಾವಂಚಿನ ಪೊಡ್ತು ನಾನಾ ಪೊರ್ತುಡು ಕಲವೆರ ಪತ್ತನ ಭೂತ ಪೊಡಂಪಿನ ಅಖಿಲಾಶನ ದೀಪಿಂಚಿನ ಕಾಲ ಪಂಜದಿಲ್ಲ ಪದ್ದುಂಜನ ಏಕರಾಶಿ ಮಲ್ಪಾದ ಕರಿಕಾಂತದ ವಿಚಾರ ವಿಮರ್ಶೆ ಮಲ್ಪಿಂಚಿನ ತುಳುನಾಡ ಸೀಮೆಡ ಬರ್ಕೆಡ ಸಾವಿರಮಾನ ದೈವಲುತ್ತನ ಕಲವೆರ ಬತ್ತೆ ಅಸಾಧ್ಯ ವಾಂಚಿನ ಕಾಲ. ಈ ಪೊರ್ತುಡು ಕಲವೆರ ಬತ್ತನ ದೈವ ಬೋಡುಂದಾಂಡ ತೆಂಕ ಕೇರಳರಾಜಿಗೆ ಬೋಡು ಬಲ್ಪಿನ ಆದೇಶನ ದುಮ್ಮದಿ ಒಂದು ತೆನ್ಕಾಯಿ ಕೇರಳ ರಾಜಕ ದೇಶ ದೀಪಿಂಚಿನ ಕಾಲ ಕುಂಟಾಲ ಜಂತೆ ಕುಂಟಾಲ ಮಂತನ ಚಾವರದ ಬಾಮುಡು ಮನೆ ದೇವರನ್ನ ಬಲತರು ಗುರ್ಬಿ ದೇವನ ಇರುತ್ತದೆ ಬೇರ್ಪಣ ಶಕ್ತಿ ಪಂಡದ ಪುರಂಗ ಪ್ರಕಾರ ನೆನಪಾದೆ ಮಂತ್ರದ ಕೋಲುಗು ನೆಲೆಯಾವುದು ಬತ್ತಿನ ಮಾಮೂಲ ಶಕ್ತಿ ಮಾಯದಪ್ಯ ಮಂತ್ರ ದೇವತನ ಸಾನ್ನಿಧ್ಯ ಚೆರಂಗುಂಟುಚ್ಚಿನ ಕಾಲ ಕುಂಟಾಲ ಜಂತೆ ಕೊರ್ನಿಚ್ಚಿನ ಭಾಷೆ ತುಲಾಕಾಂತು ಬೈದ ಎರನಾಂಡ ಆಲುಡು ಅಲಿನಂಜ ಆಲಿರ ಅಸಾಧ್ಯ ಆನೆನಾಂಡ ಕಟಸಾಂಕುಲ ಅಲ್ಲಿ ಕಟಸಾಂಗಿ ಅಸಾಧ್ಯ ವಂಚನ ಕಾಲ ವಿಚಾರకు ಬಡಾದು ಕರೆಕಾಂತು ಬೈದ ಹಟಕಟದ ಜಲಪೂಜಿಂಚಿನ ಕಾಲಡು ಮಾಯನು ಕೊಂಡು ಬೋಡುಂದಾಂಡ ಮಾಯ ಮಾಯನು ಕೈಯೆರೆದು ಕೊರಡುಂದಾಂಡ ದೇಶನು ತಿರುಗೋಡು ಭಾಷಣ ಕಲ್ಪನೆ ವಿಚಾರವರ್ಪಣೆಗಳಿಗೆ ಆ ಪಡ್ತರು ದೇಶನು ತಿರ್ಗವಂಡ ಭಾಷಣ ಕಲ್ಪಗೊಂಡ ಕಾಂತು ಬೈದನ ಮಾನುನ್ನ ಪ್ರಾಣುನ್ನ ವರ್ಪೆರಗ ಬಡಾದ ಕಾಂತು ಬೈದನ ಸೆರಂಗ ಗುರುಂಚಿನ ಕಾಲ. ಅವೇ ಪ್ರಕಾರ ಧರ್ಮಚಾರುಡಿಗೆ ವೆರಿಪಡಪಾದ ವರ್ಪಿಂಚಿನ ಪೊರ್ತುಕು ಬಡದ ಅಪ್ಪನ ಬಡ ಬಾರದಲಕ್ಕ ಗೋರದ ಬಡ ಕಿಂಜಿದಲಕ್ಕ ಸೂಜದ ಬಡ ನೂರದಲಕ್ಕ ಬತ್ತಿಂಚಿನ ಮಾಯ ಗೋಸಂಪಿಕೆದ ಮರದಳ ಗಜಕಲ್ಲು ಬಾರ್ದ ನಿಜಾಪಿಚ್ಚಿನ ಕಾಲ 7 ವರ್ಷದ ಪುಣ್ಣಮಗಲಾದ ನಿಜ ರೂಪದ ತೋಜಂದ ಪಟ್ಟದ ಅರಸಿಗೆ ಮರಲ ಬತ್ತ ಉಂಡ ಇರಬಾರ್ದ ಕಟ್ಟ ಪ್ರಕಾರ ಮಾಟದೇವನ ಮೊದಲ ಪ್ರಕಾರ ಪನ್ಪೊಂದು ಬತ್ತಂದ ಅಣದ ನನಾವಂಜಿ ಪೊರ್ತುಕು ಬಡದ ಇನ್ನೊಂದ ಕಾಂತ ಬಡ ಗಜಬಾರ್ದ ಅಂಚಿತನ ಪೊರ್ತುಕು ನಿಜಮಲ್ಪಮತಿನ ಮಾಯಾಶಕ್ತಿನೇ ಗಡಿಪಾರ ಮಲ್ಪುಚಿನ ಕಾಲಡು ಬಾಡಾದ ಕಾಂತ ಬಾಯಿದ ಬಾಯಿದ ಅವು ತಪ್ಪುಚ್ಚಿನ ಕಾಲಕ್ಕೆ ಬೋಡಾದ ಭದ್ರಾಡು ಮೂಳೆ ಚೊಂಬಟ್ಟಲು ಬೆರೆಪಾದ ಇರಬಾರ್ದು ಕಟ್ಟ ಪ್ರಕಾರ ಕರಿಯಕಾಂತ ಬೈದ ದಿಕ್ಕದ ಕೊಟ್ಟು ನೆಲೆಯಾದ ಬತ್ತಿನ ಮಾಯಾಶಕ್ತಿ ಮಹಾತ್ಮದ ಕಾಲ ಇಯತ್ತ ಒಂದೇ ವ್ಯಾಖ್ಯಾನ. ಅವೇ ಪ್ರಕಾರ ಕಾಂತು ಬೈದನ ಪ್ರಾಣನೇ ಪಾರಂಚಿನ ಪುರ್ತು ఆయన ಎಡೆ ಅಲ್ಲೆಡು ಕೊಲ್ಲವಂಡ ತುಳುನಾಡ ಹಲವಾರು ಕಡೆ ಕೆಲವರು ಸಾನಿಗೆ ಪೌಡು ಪಂಪಿನ ಆಸಿಗೆ ಬಡ ಅದು ಕುಲ್ದಿಂಚಿನ ಕುಂಚನ ಬಡಂಡ ಮಾಯದ ಮರಿಯಾವನ್ನ ಏಳೆಡ ಮಾಶಿಷ್ಟ ರೂಪಣ ಧಾರಣೆ ಮಲ್ಪ ಅದು ಜಗತ್ ಕಣ್ಣಾನ ತುಳುನಾಡಕ ಭರತನ ಅರ್ಪಿಂಚಿನ ಕಾಲ ಕಲ್ಪುಡು ಕಲ್ಲುಡ್ಡಿ ಪಲ್ಲುಕು ಬಸಬೋತ ಸತ್ಯకు ಸತ್ಯದೇವ ಧರ್ಮಕ ಧರ್ಮದೇವತೆ ಮಂತ್ರకు ಮಂತ್ರದೇವತೆ ಯಂತ್ರకు ಯಂತ್ರದೇವ ತಂತ್ರకు ತಂತ್ರದೇವತೆ ಪುರಪನ ಪ್ರಕಾರ ಮಲ್ಪ ಅದು ಜಗತ್ ಕಣ್ಣಾನ ತುಳುನಾಡು ಪರಶುರಾಮ ಸೃಷ್ಟಿಡು ಮಾಯಾ ಮಂತ್ರದೇವತೆಗೆ ಕಪ್ಪಂದಿ ಕಪ್ಪಗಣಿ ಕೊರಂದಿನ ಕುಟುಂಬಜಿಗೆ ತುಳಸಿ ಕಟ್ಟೆ ಬಾಣ ಇಲ್ಲಜ್ಜಿಗೆ ಬದಲ ಪ್ರಕಾರ ಬಂಪಂದು ಮತ್ತಂದಾಣದ ತನಾ ತಿನ್ಕಾರಾಜ ಕಟ್ಟಿಗೆ ಬರಿಪಾಡಪದ ಬಡಕಾರಾಜ ಕಟ್ಟಿಗೆ ದೃಷ್ಟಿ ದೀಪಿಂಚಿನ ಕಾಲ ತೂನಗ ತೋದನು ಉನ್ನೊಂಜಿ ವೈಪುಲ್ಲ ಸೀಮೆ ಮದಿಪುಲ್ಲ ರಾಜ ಧರ್ಮತ್ತಿನ ಮಣ್ಣ ಪುಣ್ಯತ್ತಿನ ಭೂಮಿ ರಾಮುಡು ಮೇಲಮತ್ತಿನಪ್ಪೆ ಉಳ್ಳಾದಿನ ಪಾದಕ ತರತಕ್ಕಾದ ಮಹಾಗಣಪತಿ ಮಾಲಿಂಗೇಶ್ವರ ದೇವನ ಧರ್ಮದ ದುಮ್ಮದಿವನ್ನು ಕೆಮ್ಮಲದ ಬ್ರಹ್ಮ ಇಡನು ವೈದಲ ಆದರ ದುಮ್ಮದಿಯ ಜುಮಾದಿ ಮಂಟನ ಸತ್ಯನ ದುಮ್ಮದಿವನ್ನು ಜಾಗಡ ಮೇಲೆ ಮತ್ತಿನ ಸರ್ವಶಕ್ತಿನ ದುಮ್ಮದಿ ಈ ಪವಿತ್ರ ಆಪಿನ ಮನ್ನಡ ಆಕಾರಡು ಗಜಪಾದ ನಿಜವಾದ ಮತ್ತಿನ ಸತ್ಯ ಇಯತ್ತ ಒಂದು ಬೇತ ತಪ್ಪೆ. ಅವೇ ಪ್ರಕಾರ ಪುರ್ತಕ ನಮ್ಮನ್ನು ಮತ್ತಿನ ಭಕ್ತ ಸಂಸಾರ ಸೇರಿಂಚಿನ ರಾಜುಗ ಮಾಯವಂಜಿ ವಾಚನ ಕೊರಂದು ಬೈದ ಅಂಚಿತ್ತನ ಪುರ್ತಕ ಪಡದ ಕಾಲ ಸಂದರ್ಭ ಗುಣ ಪಡದ ಕಾಲಾದಿ ಕಟ್ಟ ವರ್ಷಾದ ಮಿಚ್ಚ ಆಗ ಭೋಗ ಪಂಚ ಪರಗುಣ ಮಾತ ನಿಖರ ಕೈಟ ಪೊರುಳುದ ಕರಿಪಾಪನ್ಪಿನ ಆಕಾರದ ಭಾಷೆ ಅನಾಕಾರದ ಭಾಷೆನು ದುಮ್ಮದಿ ಒಂದೊಂದೇ ಕಾಲ ತನ ಮಧ್ಯಸ್ಥಾನ ಕಾಲಾದಿ ಬೋಧ ವರ್ಷಾದಿ ಬರ್ತನ ವರ್ಷಾದಿ ಬೋಧ ಕಾಲಾದಿ ಬರ್ತನೆ ಕಾಲದ ಸೇವದ ನಿಮಿತ್ತವಾದ ಮಾಯಕ ಬಡಾಪಿನ ಪೂರ್ವಕಾಲ ಕಟ್ಟ ಪ್ರಕಾರವಾದ ಗಿಂಡದ ಬೇರು ಕೊರಡು ಬಂದ ಮಾತ ಏಕರ ಜೊತೆ ಬಿದಾನೆಗಳಿಗೆ ಯಾನು ಎನ್ನಾನ್ಪಿನ ಆಡಂಬನ ಮಾತ ಬಿರಾದಿದ ನಮನ್ಪಿನ ಬಾಂಧವ್ಯನ ದುಂಬರಿದ ಬತ್ತಪೆ ಜೋಕಲ ಏಕರಾಶರ ಮಲ್ತಿಚ್ಚಿನ ಜೋಡಣೆ ತೀರ್ಥ ಪಂಚಾಂಗ ಮಿತ್ತ ನಕ್ಷತ್ರ ಬಡ ತುವಿನ ದಿನ ಕೊರಿಂಚಿನ ವಾಲೆ ಪರವರ್ತ ಚಾಕ್ರದ ಬಾಲಿನ ಮಾತ ಬರಿಬರ್ಪೋಣ ಇಂಥ ಸಂಧ್ಯಾಕಾಲ ಮಲ್ತನ ಮತ್ತಿನ ತಯಾರಿ ಅವು ತಪ್ಪುಚ್ಚಿನ ಕಾಲ ಹಿರಿಯರ ಮದನ ಕಟ್ಲೆ ಪ್ರಕಾರವಾದ ಮಾಯಾ ಫಲಿಪಿನ ನಿಜ ರೂಪದಲ್ಲಿ ಪೊಡು ಆನದ ನುರ್ಕು ನವೀನ ನರ್ತನ ಗೊಬ್ಬಾವಡು ಧನುವಾಯನ ಮಾಯ ತನುವಾಯನ ಬೇರು ಕೊರಪಿನ ಅಪೇಕ್ಷೆ ಎಂಕಲ ಅಂಚದಪ್ಪನ ಒಂದೊಂದು ಸುಸಂದರ್ಭ ಕಾಲ ಒದಗದ ಬತ್ತನಪ್ಪೆ ಮಾಯಾಶಕ್ತಿ ಸ್ವಾಮಿ ಲೋಕದ ಕಟ್ಟಪಡದ ಭೂಮಣ ಜಕ್ಪಿಂಚಿನ ಕಾಲ ಯಾವ ರೂಪಡ ವೈದನ ಅಂಚಿತನ ಮೊಣಗೆ ಕಪ್ಪು ಮೈನ ಪೂಜೆ ಅದು ಒಂದು ಬೊಟ್ಟು ದೀಪ ಅದು ನಿಜ ರೂಪದ ಲೆಪ್ಪುಂಚಿನ ಗಳಿಗೆ ತುಲಪ್ಪೆ ಒಂದು ಬೊಟ್ಟು ಲೆಪ್ಪುನ ಗಳಿಗೆ ಎಂಕಲ ಮಾನವರಾಜಲ ವಂಜಿತಿರಂಡ ವರಂಬತಿರಿಂದ ಕೋಡೆ ಬಡದ ಇನಿಪ್ಪ ಎಲ್ಲ ಬೋಪ ಕರ್ಮಾಂಗ ಜೀವಿ ಮಾಯದಾಲ ಅಂಚತ್ತು ಭೂತಕಾಲ ವರ್ತಮಾನ ಕಾಲ ಭವಿಷ್ಯತ್ ಕಾಲ ಸೇರೋದು ಮೇಲೆ ಸತ್ಯ ಅಂದು ಮಂಡಲ ತಪ್ಪ ಒಂದು ಅವೇ ಪ್ರಕಾರ ಒಂದೊಂದು ಗಳಿಗೆ ರಾಜ್ಯ ಏಕರ ಆಶದ್ದು ಪತ್ತೆಪ್ಪ ಯೋಗ ತರಗಲೆ ಪುಂಚಿನ ಕಾಲ ಎಂಕಲಿಂಪಿನ ಆಡಂಬರ ತಪ್ಪೆ ಮಾಯಾಶಕ್ತಿ ಈ ಪೊರ್ತುకు ಅಲ್ಪಲ್ಲ ಎಂಚಲನ್ನು ಪಂಡರ ಸಾಧ್ಯ ಅಂಚಿತನ ಪೊರ್ತುಕ ಬಡಾದು ಮಾಯನು ಈ ಪೊರ್ತುಕು ನಿಜ ರೂಪದ ಪುಂಚಿನ ಕಾಲ ಒಂಜಿ ವೇಳದ ಮಟ್ಟ ಗ್ರಾಚಾರದ ಪಾಲ ವಿಶ್ವ ಪಂಪ ಇತ್ತನ ಗ್ರಾಮದೇವನ ಭಾದವ ತರದಗ್ಗಹಲ ಕುಂಟಾಲ ದೇವರ ಧರ್ಮ ಬತ್ತಲ ಕರೆಕಾಂತ ವೈದ ಸತ್ಯ ಬತ್ತಲ ಪತ್ತು ಸೇರದ ಲೆಪ್ಪುಂಚಿನ ಕಾಲ ಮಿತ್ತಾಕಾಶ ಸಂಚರತಿನ ಮಾಯನ್ನಾಳ ಸಂಚಾರ ಬಿಡ್ಲ ಪಾತಲ ಬತ್ತಲ ಪಾತಲ ಬಿಡ್ಲ ಭೂಮಿಡಾವನ್ನ ಭೂಮಿ ಬಿಡ್ಲ ಮಾಯಗದಿನ ಮಣವಂಚಾಡವನ್ನ ಮಣವಂಚಾಡಲ ಯಾರಂಚಿನ ಸುತ್ತಿಗಳವನ್ನ ಯಾರೈನ ಸುತ್ತಿಗೌಡ ಪತ್ಯರ ಮನಿಪಡವನ್ನ ಪತ್ಯರ ಮನಿಪುಣ್ಣ ಕೊಡಿಯರಡವನ್ನ ಕೊಡಿಯಾಡಿವನ ಬದಲಾಜಿಗಳ ಪರಿಪೂರ್ಣ ಮಾಡುತ್ತಿರಾದ ಒಂದು ಉಂಜರಾಜ ನಮ್ಮಿ ಸಂಸಾರ ಈ ಪೊರ್ತದ ಸಾರು ತರಣ ತಗ್ಗಾದು ವಿರಣ ಬಗ್ಗಾದು ಮಾಯದ ಮುಂಬಗಳ ಪ್ರಾರ್ಥನಾ ಬಿಡು.